ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನ ಅಂಚಿತ್ತಿನ ಅಟ್ಟಿಲ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನ ಅಂಚಿತ್ತಿನ ಒಂಜಿ ಅಟ್ಟಿಲ ಆವ್ ಬಕ್ಕ ದಾಲ ಅತ್ ಪೋರ್ಕ್ ಬಫತ್ ಅಂಚನೆ ಈ ಅಟ್ಟಿಲ ನಮ್ಮ ಚಾನಲ್ದ ಸುರುತ್ತ ಪಂಜಿದ ಮಾಸದ ಅಟ್ಟಿಲ ನನ್ನದುಂಬು ಒಂತೆ ವೀಡಿಯೋಸ್ ನಮ್ಮ ಪಂಜಿದ ಮಾಸದ ಅಟ್ಟಿಲ್ದ ಮಿತ್ತು ಮಲ್ಪುವ ಸರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿಳಿಯಂಗ. ಈ ಅಟ್ಟಿಲಿಗೆ ನಮ್ಮ ಏನಿ ಒಂಜಿ ಕಿಲ ತಾತ ಪಂಜಿದ ಮಾಸ ಗಲಸದ ಮೂಜೆಡ್ದು ನಾಲ್ ನೀರೊಳ್ಳಿ ಸಣ್ಣ ಮೂಡ್ದಿವನಲ್ಲಿ ಅಥವಾ ಒಟ್ರಾಸಿ ಮೂಡ್ದಿವನಲ್ಲಿ ಆಜೆಡ್ದು ಎನ್ಮ ಕಾಯಿ ಮುಂಚಿ ಉದ್ದ ಮೂಡ್ದಿವನಲ್ಲಿ ನಿಕ್ಲಿನ ಕಣ್ಣೆದುರು ತೋಜು ಲಕ್ಕ ಸಣ್ಣ ಮೂಡ್ದಿಪಿನತ್ತ ಇರುವ ಅರಿ ಬೆಳ್ಳುಳ್ಳಿ ಆಂಚನೆ ಒಂಜರೆ ಇಂಚಿದಾತ ಶುಂಠಿ ಸಣ್ಣ ಮೂಡ್ದಿವನ್ಲೆ ಒಂಜಿ ಮಲ್ಲ ಚಮಚೆಡು ಪತ್ತು ನಾತ್ ಬೇಸ್ ಸೊಪ್ಪು. ಈ ಅಟ್ಟಿಲಿಗೆ ಪುಡಿ ಮಸಾಲೆ ಪಂಡ ಮಂಜಲ್ ಮಾತ್ರ ಒಂಜರೆ ಎಲ್ಲಿ ಚಮಚೆಡು ಪತ್ತು ನಾತ್. ಈ ಅಟ್ಟಿಲಿಗೆ ಬೋಡಿತ್ತಿನ ಬಫತ್ ಮಸಾಲೆ ಪುಡಿ ಇಲ್ಲಡೆ ಮಲ್ಪೆರೆ ನಮ್ಮ ಮುಲ್ಪ ನಾಲಿ ಎಲ್ಲಿ ಚಮಚೆಡು ಪತ್ತು ನಾತ್ ಬೀರ್ದರಿ ಗಲಸದ ಪದ್ರಾಡಿ ಎಲ್ಲಿ ಚಮಚೆದಾತ ಕೊತ್ತಂಬರಿ ಬೀಜ ಒಂಜರೆ ಎಲ್ಲಿ ಚಮಚೆಡು ಪತ್ತು ನಾತ್ ಸಾಸೇಮಿ ಊರಿಲ್ಲದ ಮೀಂದ ಅಟ್ಟಿಲ್ದ ಲಕ್ಕ ಪಂಜಿದ ಅಟ್ಟಿಲಿಗ್ಲ ವಾಮ ಮುಖ್ಯ ನಮ್ಮ ಮುಲ್ಪ ಒಂಜಿ ಎಲ್ಲಿ ಚಮಚೆಡು ಪತ್ತು ನಾತ್ ವಾಮ ಗಲಸದ ಅಂಚನೆ ರಡ್ಡಿ ಎಲ್ಲಿ ಚಮಚೆಡು ಪತ್ತು ನಾತ್ ಎಡ್ಡೆ ಮುಂಚಿ ಗೆಂತದ ಮುಪ್ಪ ಬ್ಯಾಡ್ಗಿ ಮುಂಚಿ ರಡ್ಡು ಬಫತ್ ಪುಡಿ ಮಲ್ಪನಗ ರಡ್ಡು ಪಂಜಿ ಬೇಪವನಗ ನಮ್ಮ ಮಲ್ಪ ನಾಲ್ಕು ಕಂಕುಳದ ಹಿರೆ ಗಲಸದ ಹಣ ನಮ್ಮ ಗಲಸನ ಕಂಕುಳದ ಹಿರೆ ನಿಕ್ಲೆ ಕಣ್ಣೆದುರು ತೋಜ್ಲಕ್ಕ ಪಜ್ಜಿ ಹತ್ತು ನುಂಗುದ್ನ ಅಂಚನೆ ರಡ್ಡು ಒಂಜಿ ಇಂಚಿದಾತ ಮಲ್ಲ ಚಕ್ಕೆ ಆಜೆಡ್ದು ಎನ್ಮ ಲವಂಗ ಏಲಕ್ಕಿ ಪಾಣ್ಣ ಬುಡುಪಿನ ನಿಕ್ಲೆ ಬುಡ್ತಿನ ಹಣ ನಮ್ಮ ಮುಲ್ಪ ಎನ್ಮ ಏಲಕ್ಕಿ ಗಲಸದ. ಈ ಅಟ್ಟಿಲಿಗೆ ನಿಕ್ಲು ಒಂಜ ವಿನೆಗರ್ ಗಲಸಲಿ ಇಜ್ಜಾಂಡ ಪುಲಿ ಗಲಸಲಿ ನಮ್ಮ ಮುಲ್ಪ ಒಂಜಿ ಮಲ್ಲ ಚಮಚೆಡು ಪತ್ತು ನಾತ್ ಊರ್ದ ಪುಲಿ ಗಲಸದ ಉಪ್ಪು ರುಚಿಕ್ ತಕ್ಕ. ಈ ಅಟ್ಟಿಲಿಗೆ ನಮ್ಮ ಇನಿ ಬಾಫಸ್ ಪುಡಿ ಇಲ್ಲಡೆ ಮಲ್ತೊಂದುಲ್ಲ ಆಣ ಇನಿತ ಅಟ್ಟಿಲಿಗೆ ಬುಡುಪನಾತೆ ಮಲ್ತೊಂದುಲ್ಲ ಐಕ್ ಬಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೆ ಬೆಚ್ಚ ಮುಟ್ಟನಾಗ ನುಂಗುತ್ನ ಕಂಕುಳದ ಏರೆ ಪಾಡ್ಲೆ ರಡ್ಡೆದಾತ ಆಂಚನೆ ಚಕ್ಕೆ ಪಾಡ್ಲೆ ಆಂಚನೆ ಲವಂಗ ಏಲಕ್ಕಿ ಇತ್ತೆ ಎಡೆ ಮುಂಚಿ ಪಾಡ್ಲೆ ಅಂಚನೆ ಸಾಸೇಮಿ ಕೊತ್ತಂಬರಿ ಬೀಜ ಅಂಚನೆ ಬೀರ್ದರಿ ಈ ಮಸಾಲೆನೂ ಒಂತೆ ಪಡ್ತು ಲಾಯ್ಕ್ ಪೊತ್ಪುಲೆ ಇತ್ತ ಬ್ಯಾಡ್ಗಿ ಮುಂಚಿ ಪಾಡ್ಲೆ ಇತ್ತೆ ವಾಮ ಕಡೆಕ್ ಪಾಡ್ಲೆ ಬಕ ಅಂಚನೆ ಲಾಯ್ಕ್ ಪೊತ್ಪುಲೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣಿಡ ಲಾಯ್ಕ್ ಗಮ ಗಮ ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ ಇತ್ತೆ ಮಸಾಲೆ ಚಪ್ಪೆ ಆಯ್ ಬಕ್ಕ ಕಡೆಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೇತೊನ್ಲೆ ಐಕ್ ಲಾಯ್ಕ್ ಪೊತ್ತು ದೀತಿ ನಂಚಿತ್ತಿನ ಮಸಾಲೆನ್ ಪಾಡಂ ಪೋಲೆ
ಇತ್ತೆ ಮಿಕ್ಸಿ ಚಾಲ್ ಮಲ್ತದ ಚೂರ್ಲಾ ನೀರು ಗಲಸಂದ ನಮನೆ ಸಣ್ಣ ಕಡಲೆ ಇತ್ತೆ ಕಚ್ಪು ಮಲ್ಪೆರೆಗೆ ಲಾಯ್ಕ್ ದಿಕ್ ದೀತಿನಂಚಿತ್ತಿನ ಪಂಜಿದ ಮಾಸ ಪಾಣಂಪೊಲೆ ಇತ್ತೆ ಮಾಸನ ಕೊಚ್ಚರೆ ನಮ್ಮ ಕಂಕುಳದ ಕುದಡನ ಗಲಸದ ಅಂಚಾದ ಮಾಸದ ಮಿತ್ತ ಆ ಕಪ್ಪು ಕಪ್ಪು ಅಂಟದುಂಡತ್ತೆ ಅವು ಕಂಕುಳದ ಕೆತ್ತೆ ಇತ್ತೆ ಉಪ್ಪಿರ್ಕ್ಲೆ ಒಂಜಿ ಕಿಲ ತಾತ ಪಂಜಿದ ಮಾಸಗ ಮೂಜೆರೆಡ್ದ 4 ಎಲಿಯ ಗೀಸೆಲ್ ಚಮಚದಾತ ಉಪ್ಪು ಎತ್ತೆ ಮಂಜಲ್ ಬೆರ್ಕ್ಲೆ ಅಂಚನೆ ಒಂತೆ ದುಂಬು ಪುಡಿ ಮಲ್ತು ಈತಿನಂಚಿತ್ತಿನ ಬಾಫತ್ ಮಸಾಲೆದ ಪುಡಿನ ಪೂರವೆಲ್ಲ ಮುಲ್ಪ ದೊರ್ಪ್ಲೆ ರಡ್ಡ್ ಕಂಕುಳದ ಹೀರೆ ಬಾಫತ್ ಮಸಾಲೆ ಪುಡಿ ಮಲ್ಪನಗ ರಡ್ಡ್ ಕಂಕುಳದ ಹೀರೆ ಗಲಸದ ನೆನಪುಂಡತ್ತೆ ಐತೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಬೆಳ್ಳುಳ್ಳಿ ಆಂಚನೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಶುಂಠಿ ಐತೆ ಬೇಸುಪ್ಪಾಡ್ಲೆ ಆಂಚನೆ ಕಾಯಿ ಮುಂಚಿ ಆಂಚನೆ ನಮ್ಮ ಹದ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ನೀರುಳ್ಳಿ ಐತೆ ಪಾಡೊಂದುಲ್ಲ ಐತೆ ಪುಲಿನ ಒಂತೆ ನೀರಡ ಪೊಂಟುದು ಮೈಪ್ಲೆ ಐತೆ ಪ್ರೆಷರ್ ಕುಕ್ಕರ್ದ ಸಿಕೆಟ್ ಪಂಜಿನ ಬೈಪಾವನಗ ಕಚ್ಪು ಅಡಿಪತ್ತೆರೆ ಬಲ್ಲಿ ಅತ್ತೆ ಐಕ್ ಬೋಡಾದ ಬೋಡ್ಪುನಾತ್ ನೀರು ಮೈಪ್ಲೆ ಓ ಜಾರಡ ಮಸಾಲೆ ಕಡೆದಾರ ಅವೈ ಜಾರಡ ನೀರು ತುರತ್ ಪಾಡ್ಲೆ ಐತೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ನಮಕ್ ಕೈಟೆ ಕಲತನ ಸಮಾಧಾನ ಆಪಿನಿ ಐತೆ ಮುಚ್ಚಲ ಪಾಡ್ದ 4 ಸೀಟಿ ದೆಪ್ಲೆ ಪೊರ್ತುದ ಅಂದಾಜಿ ಪನ್ನೊಂಡಾಣ 45 ನಿಮಿಷ ಹಿಡ್ದು 1 ಗಂಟೆ ಮಟ್ಟ ಸುಮಾರು 5 ಸೀಟಿ ಆಯ್ಬಕ್ಕ ಮುಚ್ಚಲ ದೆಪ್ಪಲೆ ಪಂಜಿದ ಮಾಸ ಬೈದನ ಐಜ ಪಂಡ ತೋಲೆ ಉಪ್ಪು ಬೋಡುತ್ತಿನಲ್ಲವಂತೆ ಒಬ್ಬೆರ್ಕಲೆ ಬಕ್ಕ ಆಜಾವೆರೆತ್ತನ ಒಂತೆ ಆಜಲೆ ಆಣ ನಮ್ಮ ಮಟ್ಟಿಗೆ ಕಚ್ಪುದ ದಪ್ಪ ಸರಿ ಬೇದಂಡ ಹೇ ಪಂಜಿದ ಬಫತ್ ತಯಾರಾತಂಡ ಒಂದು ಸಣ್ಣ ದೊಡ್ಡ ಆವಡ ಆಪ ದೋಸೆ ದೊಡ್ಡ ಆವಡ ಪಾವ ದೊಡ್ಡ ಆವಡ ದೆತನ್ಲೇ ಫಸ್ಟ್ ಕ್ಲಾಸ್ ಸಾಪುಂಡು ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡು ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟಿ ಇತ್ತಿನಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತಿರಿ ಮರೆಪಡಿ ಅಪಗ ಏಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟಿ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನೆಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಡ್ಲೆಡೆ ಶಾಲ ಮಲ್ಪ್ಲೆ